गुड मॉर्निंग एवरीवन, वेलकम टू अनदर वीडियो। आज हम लोगों को ब्रेकफास्ट के लिए वो मेथी और चावल का इसको बनाना लीफ यूज़ करके स्टीम करके बनाया। देखिए ये कटिंग करने के बाद ऐसा दिखता है। अभी हम लोग ब्रेकफास्ट करके बाद में मिलते हैं। निवेदिता भाग रहा है, उसको क्या हो गया समझ भी नहीं आता है। इन्हीं अम्मागे ಒಂಚೂರು ಜ್ವರ ಬರೋದುಂಟು ಅಂಚ ಇತ್ತೆ ಚಾಪುರ ಪರ್ದು ಇತ್ತೆ ಹಾಸ್ಪಿಟಲ್ಗೆ ಹೋದ್ ಬರೋಡು ಇತ್ತೆ ಎಂಕಲ್ ಹಾಸ್ಪಿಟಲ್ಗೆ ಹೋದ್ ಬತ್ತ ಅಂಚ ಮರ್ದು ಕೊರಿಯರು ಆಮೇಲೆ ಮರ್ದು ಪರ್ದು ಕುಲೋ ಒಂದೇರು ನಾನು ಪರಂಗಿಪೇಟೆಯರ್ದು ಬಂದಾಗ ಒಂಚೂರು ಹೋಟೆಲ್ದ ತಿಂಡಿ ಬತ್ತೆ ಗೋಳಿ ಬಜ್ಜೆ ವಡೆ ಬನ್ಸ್ ಅಂಚ ಇತ್ತೆ ಮೂರು ಒಂಚೂರು ಲಿಂಬೆ ಪುಳಿತ ಶರ್ಬತ್ ಪರ್ಕ ಇತ್ತೆ ಒಂಚೂರು ಇಲ್ಲಿ ಕ್ಲೀನ್ ಮಾಡ್ಪುಗ ಗೋಳಿ ಬಜ್ಜೆ ನೀಡು ಇರೆಗೋ ತಿಂಡಿ ಇಷ್ಟ ಪೂರಿ ಬಾಜಿ ಇತ್ತ ಗೋಳಿ ಬಜ್ಜಿ ತಿನ್ಕೊಳ್ಳಿ ಇತ್ತೆ ಗೋಳಿ ಬಜ್ಜಿ ತಿನ್ನೊಂದಿಲ್ಲ ಇರೆಗೋ ಇಷ್ಟ ತಿಂಡಿ ಇಂಕ ಬನ್ಸ್ ನನ್ನ ಫೇವ್ರೆಟ್ ಬನ್ಸ್ ಎಲ್ಲ ಬಕ್ಕ ಬನ್ಸ್ ಒಯ್ತೊಟ್ಟಿಗೆ ಸಾಂಬಾರು ಒಟ್ಟಿಗೆ ಚಟ್ನಿ ದೊಟ್ಟಿಗೆ ಸಾಂಬಾರ್ ದೊಟ್ಟಿಗೆ ಇಷ್ಟ ಹಿಂಗೆ ಚಟ್ನಿ ಇರ್ತಲ್ಲ ಬೆಲೆ ಚಾಪರ್ಕ ತುಲೆ ಗಾಯ್ಸ್ ನಿವೇದಿತಾ ಏನಂದು ಬುಡ್ದು ತಿನ್ನೋದಿಲ್ಲ ಅಲ್ಲಿ ಗಾಯ್ಸ್ ಆದಿತ್ತ ಹೋಟೆಲ್ ತಿಂದು ಬರ್ತೀನಿ ಗಾಯ್ಸ್ ನಾನು ಹೋಟೆಲ್ ತಿಂದು ಬೈಜಿ ನಾನು ಹೋಟೆಲ್ ಪತ ಬತ್ತಿ ಎನ್ನ ಅದು ಟೇಸ್ಟ್ ಉಂಟು ಬನ್ಸು ಒಳ್ಪದೊಂದು ಹೋಟೆಲ್ದ ಓಪನ್ ಹೋಟೆಲ್ ಪದ ಗೊತ್ತಿಜ್ಜಿ ಭಾಳ ಟೇಸ್ಟ್ ಉಂಟು ಚೀಪೇ ಅದು ಪರಂಗಿ ಬೇಟೆದ ಮಾತ್ರ ಪರಂಗಿ ಬೇಟೆದ ಬನ್ಸ್ ಎನ್ನ ಫೇವ್ರೆಟ್ ಇನಿ ಅಂಕ್ಲೆಗೆ ಕಜ್ ಮಧ್ಯಾಹ್ನಗೆ ಬಸ್ಸಲ್ಲೆಲ್ಲ ಪದಂಗಿಲ್ಲ ಕಜ್ ಅಪ್ಪ ಅದು ರವಿದಣ್ಣಿ ಉಷ್ಣವರ್ತಿ ದೇವಸ್ಥಾನ ಅಲ್ಪ ಬ್ರಹ್ಮಕಲಶ ಅಷ್ಟ ಬಂದ ಬ್ರಹ್ಮಕಲಶ ಬಕ್ಕ ಇಂದು ಇನಿ ಇಂದುಲ್ಲ ಜಾತ್ರೆದ ಕೊಡಿಯೇ ಇರತ್ತೆ ಓಕೆ ಎಂಕಲ್ಲ ಬಕ್ಕ ಬೈಯಾಡ್ ಬರ್ಪ ಅಂಡದ ಎಂಕ್ಲೆಗೆ ಬಾ ಕೊರಂದ ತಿನ್ನೋದಿಲ್ಲ ಅಲ್ಲಿ ಇನಿ ಅಪ್ಪ ದೇವಸ್ಥಾನಕ್ಕೆ ಹೋದ್ ಬತ್ತೇರು ಅಂಚ ಇತ್ತೆ ಅಮ್ಮಗೆ ಸ್ಟೋರಿ ಬಂದ್ಬಿಡಿ ಇತ್ತೆ ಅಮ್ಮಗೆ ಇನಿ ದೇವಸ್ಥಾನಕ್ಕೆ ಹೋಯರಾಯ್ಜಿ ಅಂಚ ಇತ್ತೆ ಅಮ್ಮ ಒಂಚೂರು ಬೇಜಾರು ಉಳ್ಳೇರು ಇತ್ತೆ ಅಮ್ಮ ಒಂಜಿ ಹುಷಾರಾದ ಇತ್ತೆ ನನ್ನ ಒಂಜಿ ದಿನ ಬುಡ್ದು ನಾನೆಲ್ಲ ಉಂಡು ಜಾತ್ರೆ 24 ತಾರೀಕು ಮುಟ್ಟ ಅಂಚೆ ಬೊಕ್ಕಲ ಪೋಲಿ ಬಂದು ಒಂದು ಮುರಾಣಿ ಎಂಕಲ್ ಕ್ಲೀನ್ ಮಾಡ್ಪೆರದೇ ಇದ್ದೀನಿ ಅಂಚೆತ್ತೆ ಕ್ಲೀನ್ ಪುರಾಂಡು ಅಂಚೆತ್ತೆ ಪಿರ ಏನೈತೆ ಫಿಕ್ಸ್ ಮಾಡ್ತೋದಲ್ಲ ಇತ್ತೆ ನೇಕ್ ಕವರ್ ಪೂರ ಪಾಡ್ದಾಂಡು ತುಲೆ ಇಂಚ ತೊಳೆದಿರ್ತಾನೆ ಇತ್ತೆ ಮಸ್ತ್ ಕ್ಲೀನ್ ಆಂಡು ನಮ್ಮದ ಅದೆಲ್ಲ ಚೆನ್ನಾಗಿ ಅನ್ಪುಣಿ ಎಂಕಿತ್ತೆ ದೇವಸ್ಥಾನ ಬಾರ ಉಂಟು ದೇವಸ್ಥಾನ ಬಾರ ಹಾಕ್ಸಿದ್ದೆ ಹೋಳಿ ಎಲ್ಲ ತೆಲ್ಲಂಜಿ ಇನ್ನು 20 ತಾರೀಕು ಅಲ್ಲ ಹುಷಾರಲ್ಲಿ ಎಂಕಲಿತ್ತೆ ಮೂಲು ಎಂಕಲ್ನ ಗ್ರಾಮದ ಲಕ್ಷ್ಮೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಬ್ರಹ್ಮಕಲಶ ಬೊಕ್ಕ ವರ್ಷದ ಜಾತ್ರೆ ಅಂಚೆ ಇತ್ತೆ ಪಿದಡಿಯ ಜಾತ್ರೆದಡಿ ಇನಿ ಶುರು ಇನಿ ಜಾತ್ರೆ ಎಲ್ಲ ಬೊಕ್ಕ ಬ್ರಹ್ಮಕಲಶ ಎಲ್ಲ ಇನಿ ಶುರು ಅಂಚ ಅಡೆ ಪೋಯಿ ಬಂದು ಪಿದಾಡ್ದ ಎಂಕಲ್ ಅಲ್ಪ ಪೋದು ಎಂಕ್ಲೆಗೆ ಎಂಚಿನ ದಾದಪುರ ಎಂಕ್ಲೆಗೆ ಅಲ್ಪ ಬ್ರಹ್ಮಕಲಶದ ದಾದಪುರ ತೊಚ್ಪಾಯರ ಆಪುಣ್ ತುಲೆ ಅಲ್ಪದ ಇನಿತ ಎಂಕಲ್ ಪೋಪನ ಆಡಿದ ಎಂಚಿನ ಪೂರ ಉಂಡು ಅವೆನ್ ಪೂರ ಎಂಕಲ್ ತೊಚ್ಪಾಯ ಟ್ರೈ ಮಾಡಿ ಇತ್ತೆ ಎಂಕಲ್ ಎಂಟ್ರೆನ್ಸ್ ಓಂದುಲ್ಲ ಲಕ್ಷ್ಮೀ ವಿಷ್ಣುಮೂರ್ತಿ ದೇವಸ್ಥಾನಕ್ಕೆ ಗಾಡಿ ಒಲ್ಪದೇವಳಿ ಓಲ್ ಉಂಡೆ ಎಂಕಲೆತ್ತೆ ದೇವಸ್ಥಾನದ ಉಳ್ಳಾಡುಲ್ಲ
ದೇವಸ್ಥಾನದ ಗೋಶಾಲೆ. ಇಂದು ಎನ್ನ ಅಜ್ಜಿ ಅರೆಗಿತ್ತೆ ಗುರ್ತ ತಿಕ್ಕೊಂಡ ತೂಕ ಅರೆ ಎಂಕಿ ಯಾಪಲ ತಿಕ್ಕುವರೆ ನಾನು ಊರಿಗೆ ಬತ್ತನಂದಾಂಡ ಯಾಪಲ ತಿಕ್ಕಂದೆ ಬಿಡ್ಪೋಯಿ ಯಾಪಲ ಅರೆನ್ ತಿಕ್ಕಿದೆ ಪಾತೆರ್ದೆ ಪೋಪನಿ ಹಾಯ್ ಬನ್ಲೆ ಅಜ್ಜಿ ಹಾಯ್ ಬನ್ಲೆ ಹಾಯ್ ಮನ್ಪಲೆ ಅಂಚ ಇತ್ತೆ ಆರು ಎಂಕ್ಲೆಗೆ ನೆನಪಂದ ತಿಕ್ಕಿಯರು ಮೂಲು ಯಾನು ಎನ್ನೊಂದೇ ಇತ್ತೆ ದಯಪಂಡ ಆರು ಎಕಡಲ ಏನು ಪೋಣಾಗ ಅಲ್ಪ ಇಲ್ಲಾಗ ಬಾಕಿಲ್ ಪಾರ್ದಿತ್ತಂಡು ಅಂಚ ಇತ್ತೆ ಮೂಲು ಬಣ್ಣಾಗ ಎಂಕ್ ತಿಕ್ಕಿಯರು ಎಂಚಲ್ಲ ರೀ ಮೂಲು ಮೂಲ ಇಲ್ಲ ರೀ ಆಡ ಮನಸ್ಸೆ ಒಂದು ಜಗದೀಶನೇ ಪಪ್ಪ ತೂಪೇರ ಅವಳು ಹಾಯ್ ಬಲ್ಲ ಹಾಯ್ ಎಂಚಂಡ ಮನಸ್ಸು ಅಂದೆ ಇರಗೆ ಎಂಚಾತಂಡೆ ಒಣಸು ಎಂಚಾತಂಡೆ ಎಡ್ಡ ಆತಂಡೆ ಇರಗೆ ಅಂದೆ ಇರಗೆ ಇಂದು ಇನ್ನೊಂದು ಮನೋಜ್ ಆಲ್ ದ ಬೆಸ್ಟ್ ಮಾತಿರಗಳು ಗೊತ್ತುಂಟು ತೊಲೆ ಇಂದು ನನ್ನ ಫ್ರೆಂಡ್ ಶಶಿಧರ್ ಇಂದು ಎಂಕೆಲ್ಲ ಪೂರ ಗ್ರಾಮದಕ್ಕಲು ಸುಕನಪ್ಪ ಏತೆ ಸುಕನಪ್ಪಗೆ ಅಂದ್ರೆ ಇಲ್ಲಡೆ ಹೋಮ್ ಮೇಡ್ ಫ್ಯಾಕ್ಟ್ರಿದಲ್ಲ ಅದು ಸುಕನಪ್ಪ ಇತ್ತ ಓಲ ತೀರ ತಿಕ್ಕುಜಾದ ತುಂಬ ನಮ್ಮ ಎಲ್ಲಿ ಅಪ್ಪನಾಗ ಸುಕನಪ್ಪ ತಿಕ್ಕು ಒಂದಿತ್ತು ಇತ್ತ ಒಂದು ಫಸ್ಟ್ ಟೈಮ್ ತೂಯಿನಿ ನಿಖಲ ಇಲ್ಲ ಅನ್ಪಾರ ಓಲು ಎಲ್ಲಿ ನಿಮ್ದು ಎಲ್ಲಿ ಹಾಯ್ ಮಾಡಿ ಹಾಯ್ ಎಲ್ಲಿಂದ ಬಂದಿದ್ದೀರಾ ಎಲ್ಲಿಂದ ಬಂದಿದ್ದೀರಾ ನೀವು ತಮಿಳ್ನಾಡಿಂದ ಇಡೀ ನೀವು ತಿರುಗ್ತಾ ಇರೋದಾ ಹೌದಾ ಹೌದಾ ಹಾ ಎಲ್ಲಿ ಜಾತ್ರೆ ಎಲ್ಲ ಇದೆ ಹಾ ಹೌದಾ ಹೌದೌದು ಇನ್ನೂ ಜಾತ್ರೆ ಇದೆ ಎಲ್ಲ ಕಡೆ ಜಾತ್ರೆ ಇದೆ ಹೌದೌದು ಹಾ ಕನ್ನಡ ಬರ್ತದೆ ಮಾತಾಡ ಹೌದಾ ಪರವಾಗಿಲ್ಲ ಅರ್ಥ ಆಗತ್ತಲ್ಲ ಚೆನ್ನಾಗಿದೆ ಮಾಡಿ ಒಳ್ಳೇದಾಗ್ಲಿ ಹಾಯ್ ಮಾಡಿ ಹಾಯ್ ಒಳ್ಳೆ ಸುಕನಪ್ಪದೆ ಏರು ಸುಗಮ ಮೆತ್ತದ ಗುಂಡನೆ ಗುಂಡು ಹಾಯ್ ಬಲ್ಲೆ ಇಂದು ಪೂರ ಅಂಕಲ್ನ ಗ್ರಾಮದ ಜೋಕುಲು ಅದೇ ಇತ್ತದ ಜೋಕ್ಲೆಗೆ ಎಡ್ಡ ಸಂದೇಶ ಕೊರ್ಪುಣ ಅವಳು ಮಸ್ತ್ ಹಾಳು ಸಂದೇಶ ಪೋನು ಅವು ಅಂಚ ಆಯರಬಲ್ಲಿ ಯಾಪಾಗಲಿ ದಯಪಂಡ ಪತ್ತು 12 ಕ್ಲಾಸ್ ಮಗೆ ಮಗ್ಗೆ ಅವು ಗೊತ್ತು ಎಂಕ 4ನೇ ಸಾಲೆ ಪೋಯಿನ ಮಗ್ಗೆ ರಪಕ್ಕೆ ಬರ್ಬೋದು ಪನ್ಪೇರು ಅವ ಅಮ್ಮೇರು 4ನೇ ಸಾಲೆ ಪೋಂಡಲ್ಲ ಒಂಜಿ ಮಗ್ಗೆ ರಪಕ್ಕೆ ಬರ್ಬೋದು ಮಗ್ಗೆ ಬರ್ಪುಜಿ ಇತ್ತ ಅಂಚ ಬೋತುಂಡು ಇತ್ತ ಜನಕ್ಲೆಗೆ ಎಂಜಿನಾತು ಇತ್ತ ಇಂಚ ಹೋದ್ರಿ ಆಡಿದ ಮಕ್ಕಳು ನೋಡಿರಿ ಅಂಚಾತು ತಪ್ಪಂಡಿ ಮಾಸ್ಟರ್ ಕಲ್ಪೊಂಡು ನಮ್ಮನೆ ಮುಂಜಿ ಕಲ್ಪೋಡು
ಅಂದಂದೆ ನಮ್ಮ ಶಾಲೆಡಿ ಏತುಂಡು ತುಲೆ ನಮ್ಮ ಆತೆ ನಮ್ಮ ಸೊಸೈಟಿ ಇಲ್ಲ ಅವೇನು ಕಲ್ಪು ತುಂಬ ನಾಲ್ನೇತ ವಿದ್ಯೆ ಐತೆ ಪದರ ಕ್ಲಾಸ್ ಇದ್ದಿ ಅಂದಂದ ಇಂದು ಎನ್ನ ಕ್ಲಾಸ್ಮೇಟ್ ಎಂಕಲಿದ್ದ ಮಸ್ತ್ ಟೈಮ್ ಹಿಡಿದು ಬಕ್ಕ ದಿಕ್ಕಿಯ ಮಸ್ತ್ ಚೇಂಜಸ್ ಆತೇರಿ ಹಾಯ್ ಮಂಪಲ ಹಾಯ್ ಇತ್ತೆ ಎಂಕಲ್ ದೇವಸ್ಥಾನಡ್ ವನಸ್ಪುರ ಮಂತದ ರಿಟರ್ನ್ ಪೋಂದುಲ್ಲ ಇಲ್ಲಾಗ ಎಂಕಲ್ ಜಾತ್ರೆ ತಲ್ತಿರ್ತು ಸುಕ್ನಪ್ಪ ಪತ್ತಮ್ಮ ತುಲೆ ಸುಕ್ನಪ್ಪ ಬಡಂಡ ವಿಷ್ಣುಮೂರ್ತಿ ದೇವಸ್ಥಾನಕ್ಕೆ ಪೋಲೆ ದೇವಸ್ಥಾನ ಎಲ್ಲ ತೂಲೆ ದೇವಸ್ಥಾನ ಶೋಕ ಆತಂಡು ಕೊಂಚ ಅಲ್ಪೊಂಜಿ ಹುಡುಗಿ ಇತ್ತೆ ಗುಂಡಪ್ಪಿ ఆయన ఇల్లాడు సుఖనప్ప అనిపోయి ఇట్లా బోర్డండ ఆయన ఇల్లాగా పోలే అవులు ఎప్పి ಶಾಲ್ ಬಾರ್ಡರ್ ಆರೆಂಜ್ ಕಲರ್ ಇನಿತಾ ಎಂಕಲ್ ನ ಲಾಗ್ ನಿಕ್ಲೆಗೆ ಇಷ್ಟ ಅನ್ನಂದಾಂಡ ಒಂಜಿ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ನಿಕ್ಲೆಗೆ ತಿಕ್ಕುವ ಅಂಟಿಲ್ ದೆನ್ ಬಾಯ್ ಬಾಯ್